ನೆತ್ತ ನೆಟ್ಟ ಆನ್ಸರ್ಲು ಉಂಡು ಈ ಮೂಲೆ ಎಂಚ ಎನ್ನ ಮಿಗ್ದಿ ಎಂಚ ಒಂದಿನ ಸಾಲ್ವ್ ಮಾಡ್ಪಲ್ಲ ತೂಕ ನೀಕು ನೆಟ್ ಚಾಲೆಂಜ್ ಮಂಡಂದ ಇತ್ತೆ ಇಟ್ಟು ಒಂಜಿ ಯಾರು ಹಂಚಿಂಡತ್ತ ಯಾರು ಉಂಡತ್ತ ಅವೇನಿತ್ತೆ ರಡ್ಡೆ ಯಾರೋ ಅನ್ಪೋಡು ಒಂಜೇ ಡೈರೆಕ್ಷನ್ ಹೋಗ್ಬಿಡ ಅಂಚಿತ್ನ ರಡ್ಡೆ ಯಾರೋ ಅನ್ಪೋಡು ಖಾಲಿ 4 ಸ್ಟಿಕ್ ಮಾತ್ರ ಮೂವ್ ಅನ್ಪರ ಇಟ್ಟು ಒಂಜೇ ಡೈರೆಕ್ಷನ್ ಹೋಗ್ನಂಚ ಒಂದು ಒಂಜೇ ನೆಟ್ ಬೋರ್ಡ್ ಅಂಚೆ ಒಂಜೇ ಡೈರೆಕ್ಷನ್ ಹೋಗ್ನಂಚ ರಡ್ಡೆ ಯಾರೋ ಅವಡು ಒಂಜೇ ಡೈರೆಕ್ಷನ್ ಹೋಗ್ನ ಕ್ವೆಶ್ಚನ್ ಎಂತಾಯ್ಚಿ ಇಂದ ಈತ ಒಂಜಿ ಯಾರೋ ಒಂಜಿ ಡೈರೆಕ್ಷನ್ ಹೋಗುಂಡತ ಒಂದು ಇಂಚ್ ಹೋಗುಂಡು ಯಾರೋ ಬಂಡ ಗೊತ್ತುಂಡತ ಒಂದು ಪೂರ ಸೇರ್ದ ಯಾರೋನೆ ಅನ್ಪಣ ಅವು ಅಂಚಿತ್ನ ಯಾರು ರಡ್ಡೆ ಯಾರೋ ಅವಡು ರಡ್ಡೆ ಯಾರೋ ಒಂಜೇ ಅವೇ ಡೈರೆಕ್ಷನ್ ಹೋಗ್ಲೆಕ್ಕ ಇಂಚೆನೆ ಹೋಗ್ನಂಚ ರಡ್ಡೆ ಅವಡು ಖಾಲಿ 4 ಸ್ಟಿಕ್ ಮಾತ್ರ ಮೂವ್ ಅನ್ಪೋಡು ಫುಲ್ ನಾ ದೆಪ್ಪ ತುಕ ಎಂಚಲ್ ದೆಪ್ಪಲೆ ಮೂಜಿ ಎತ್ತ ಬಸ್ ಅಂಚೆನೆ ಇನ್ನೊಂಜಿ ಏದು ಮೂವ್ ಅಂತಾರೆ ಈಗ 4 ಮೂವ್ ಅಂತಿದೆ ಮೂಜಿ ಅತ್ತ ಇತ್ತ ದೆಪ್ಪನ ಕಾಲು ಮೂಜಿ ಒಂಜಿ ಎತ್ತ ನಾಲ್ ದೆತ್ತ ರಡ್ಡು ದೆತ್ತಾತದಿ ಒಂಜಿ ದಾ ಒಂಜಿ ಉಂದೇ ದೆತ್ತಾನಾ ಒಂಜಿ ಮುಲ್ಪಡ್ ದೆತ್ತಿಜ ಅವು ದೆತ್ತಿಜಿ ನಾನು ಮೂವ್ ಅಂತೀನಿ ನಡ್ರ ಅಂಚಿದೀನಿ ಮಾತ್ರ ಅಂದ ಅವೇ ಮುಲ್ಪ ಎತ್ತನೆ ನಂಜಿ ಮೂವ್ ಅಂತಿಜ ನಾನು ಅವಲಾಗ ಉಂಟುಂಡ ಬಗ ಮಾತ್ರ ಉಂಟುಂಡು ಆನ್ಸರ್ ಉಂಟು ಒಂಥರ ಅವು ಮಿಡ್ಲುಂಡು ಅವು ಮಿಡ್ಲಿತ್ತೇನೆ ಅಂಚಿಂಚಿ ಕೊನೋಲಿ ಆನ 4 ಸ್ಟಿಕ್ಸ್ ಮೂವ್ ಅನ್ಪರ ಮಾತ್ರ ಒಂಜಿ ಮಂತ ರೆಡ್ ಅಂಚೆ ಬಯರದ ತಂದು ಹೆಚ್ಚಿನ ಅಂತದಿಲ್ಲ ಈ ಸಾತಿಗಲ ನನ್ನ ಮೂಜಿ ಉಂಡಲ್ಲ ಮೂಜಿ ಅಂಚತ್ತು 4 ಸ್ಟಿಕ್ಸ್ ದೈಜನಿ ಎಂಚಿನದಿ ದೆತ್ತಿನತ ಪುರಂತು ಮಂಡೆಯೋ ನಿಜ್ಜ ಸೋತನಾ ತಾತಿಜಿ ಅಂಚೂರ ಅಂತಿಜಿ ಸೋಪು ನಿಂಜಿ ಒಂದೇ ಸೈಡ್ ಅವಳ ಬೇರೆ ಸೈಡ್ ಒಂದೇ ಸೈಡ್ ಅವಳು ಈ ಸೈಡ್ ಮಾತ್ರ 4 ದೆತ್ತ 4 ದೆತ್ತ ಇಲ್ಲಿ ಅಟ್ಟಂದಿಲ್ಲ ಸಾವಿಂಗ್ ಗೊತ್ತಿಜಿ ಸೋತನಾ ದುಮ್ಮಿ ಎಂಚೈತೆ ನಂಚಿನ ಅರಜ ತೀಕಲ ನಿನ್ನ ವಿಂಗಿದೆ ದೊಡ್ಡ ಮಂಡೆ ಅಂದ ಹಂಡ ಇದು ಯಾಮನ್ಪೇದುಲ್ಲ ಸುರುಕು ನೀನು ಇಂಚಿದೀಯ ರಡ್ಡು ಸ್ಟಿಕ್ ದೆತ್ತನಾ ಸಾಧ್ಯ 4 ಸ್ಟಿಕ್ಸ್ ಓಪನ್ ಅಂತೀನ ಒಂದು ಸಾರಿ ದಿಕ್ಕ ಆಯ್ಜಾ ಸೋತ